ಈ ಸಲ ಅಂತೆ ದಪ್ಪದಿ ಏನು ಕಜಕು ಶೋಕ್ ಹಾಕೊಂಡು ಎನ್ನ ಮಗೆ ಪಾಪೆ ಪಲ್ಲೆ ಇಲ್ಲಿಗೆ ಬಿಟ್ಟೆ ಒಂದು ಮೊಬೈಲ್ ನೀರಿಗೆ ಕೊಡ್ದಿಲ್ಲ ಕನಗಟ್ಟದಿತ್ತು ನೀತ ಪುಲ್ಕ ಪೂರೈತೆ ಆಲ್ರೆಡಿ ಬಂದಾಗನೇ ಲೇಟ್ ಆಗ್ತದೆ. ಹೇ ಗಾಯ್ಸ್, ನಮಸ್ತೆ. ಮಾತು ಎಂಚೆಲ್ಲರ ಸೌಖ್ಯ ಅಂತ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ಇನಿ ಸಂಡೇ. ಸೊ ಸಂಡೇ ಪೂರೆಲ್ಲ ನಮ್ಗೆ ಲೇಟ್ ಅಂಚ. ಸೊ ಯಾನಿತ್ತೆ ಅಟಿಲ್ಗೋನೆ ಬೈದೇನು ಎನ್ನ ಫಸ್ಟ್ ಇಂಟ್ರೊಡಕ್ಷನ್ ಇತ್ತೆ ಆಲ್ಮೋಸ್ಟ್ ಅಟಿಲ್ಗೋನೆ ಡಾಪ್ಲು ಈ ಚಾ ಮಂತರ ಬಿದ್ದೆ ಐದು ಕೊಂಚ ನೂಡಲ್ಸ್ ಮಂಪುಗ ಪಣ್ಣದು ಜೋಕ್ಲಿಗೆ ಇಷ್ಟ. ಎಂಚಾದಿ ಆಯ ಕೂದಿ ಕೊಂದುಗ್ಲೇದ ಎಂಚಾದು ಶೋಕಾತ್ನ ಸಾಲ್ಟ್ ಪೂರ ಎಂಚಾತಂದೆ ಅಂಟದಿ ನೀನು ಅವ ಅಂಚಿನದ ಸೋಯಾ ಸಾಸ್ ಜಾಸ್ತಿ ಮಾಡಿ ಜಾಸ್ತಿ ಸ್ಪೈಸಿ ಆಗ್ತದೆ ಅದೇನಾ ಇದು ಯಾವ ತಿನಿಯನ ಕುಂಬ అప్పుడు వైపు ముందు ఫస్ట్ నీళ్ళు ముక్క నీళ్ళు నీళ్ళు మంటాను ಬೆಚ್ಚ ಕೋಲ್ಡ್ ನೀರು 5 ನೀರು ಐವತ್ತು ಕೂಡ ಬೆಚ್ಚ ಉಂಟು ಕೊದ್ದೆ ಅದಲ್ಲ ಸಪ್ರೇಟ್ ಪಾಡಿಗೆ ಕೊದ್ದೆ ಅದು కొంచెం నెట్ అయితే నీరు కూడా డ్రై ఆడుకోండి ఒకటే అంతే సో మగ నిస్తుంది అబ్బాయి
ಆಮೇಲೆ ಒಂದು ಅಟ್ಲ ಅಂಚ ಬಂತು ಅಟ್ಲ ಫಸ್ಟ್ ನೀರು ಉಪ್ಪು ಇಲ್ಲ ಅದೇ ಖಾಲಿ ನೂಡಲ್ಸ್ ಒಂದು ಸ್ವಲ್ಪ ಹಾಕಿ ಅದು ನೂಡಲ್ಸ್ ಒಂದು ಉಪ್ಪು ಫಸ್ಟೇ ಅದಕ್ಕೂ ಅವು ಬೇಪಾಗಿ ಉಪ್ಪು ಇರೋದು ಪುಳಿಯ ಇಂಡಕ್ಷನ್ ವೇಸ್ಟ್ ಆಗ್ತದೆ ಬೇಪಾಗಿ ಮುಂಚೆ ನೀರು ಬಾಳ ನೀರು ಬೇಕು ಫ್ರೈ ಮತ್ತೆ ಬೇಪಾಗಿ ಬೇರೆ ಬಟಾಟೆ ನೀರು ಲೀಚೆ ಕಟ್ಕೊಳ್ತೀವಿ ಒಂದು ಅವ ತಿಂದರೆ ಬಂದಿದ್ದು ಮೈದಾ ini mayo apa ya? Irgulle. Mergulle nama poinnya. Pasti dia. Merna dadangan orang piti kerti. Ini dah kajik dah nama. ಪ್ಲೇಟ್ ಬರ ಖಾಲಿ ಹಣ್ಣು ಶೋಕ್ ಆತಂದು ಮಕ್ಳಿಗೆ ಎನ್ನ ಮಲ್ಲಮ್ಮಗೆ ಪನ್ನೊಂದಿಲ್ಲ ಒಂದು ಅಂಟದನು ಪನ್ನೊಂದಿಲ್ಲ ದಯಪಣ್ಣ ಅಕ್ಕಲಿಗೆ ನೂಡಲ್ಸ್ ದಕ್ಲಿಗೆ ನೂಡಲ್ಸ್ ಮನ್ಪುನ ನೆಂಜಿ ಬೇಲೆ ಪುನು ಅಕ್ಲೊಂಜಿ ಶೋಕ್ ಮನ್ಪೇರು ನಮ್ಮ ನೂಡಲ್ಸ್ ಮನ್ಪುನ ಆಗ್ತದ ಆಂಡಲೊಂಜಿ ಆನೆ ಎಂಕ ತೇರಿನ ಮಟ್ಟ ಬಂತೆ ಟೇಸ್ಟ್ ಆತ ನೆಟ್ಟೆ ಅಂಚ ನಾನು ಒಂಜಿ ಕುಂಟಾಡ್ದು ಒಂಜಿ ಪ್ರೋಗ್ರಾಮ್ ಎನ್ನೊಂಜಿ ಕುಂಟೊಂಜಿ ಅರ್ದದು ಬಕ್ಕೊಂಜಿ ನೆಲಪುರ ಒರೆಸುದು ಬಕ್ಕೊಂಜಿ ಮಧ್ಯಾಹ್ನ ಅಟಿಲಿಗೆ ದಾದ ಮನ್ಪುನೊಂದು ಅవి ಮೇರಡ ಪನ್ನೊಂದಿಲ್ಲ ಮೇರೆಗೆ ಮಟನ್ ಇಷ್ಟ ಇಜ್ಜಿ ಮೇರೆಗೆ ಹೆಂಗೆ ಮಟನ್ ಮಸ್ತ್ ಇಷ್ಟ ತೂಡು ದಾದ ಮನ್ಪುನದು ಇತ್ತು ನಾನು ಒಂಜಿ ಕುಂಟೊಂಜಿ ರಾಸಿ ಉಂಡು ಕುಂಟೊಂಜಿ ಅರ್ತಾರೆ ಪಾಡುವೆ ಪಣ್ಣದು ಇತ್ತೆ ತುಳ್ಳಿ ಗ್ಲಾಸ್ ಪೂರ ಬತ್ತದು ಖುಷಿ ಆಪುನ ಒಂಥರ ಬಂದುಂಡು ಇದು ನಾನು ನೆಟೆ ಉಂಟುನ ಫುಲ್ಲು ಪಿದಾಯ್ಡು ತೋಜುಂಡು ಫ್ರೆಂಡ್ಸ್ ನಾ ರೆಡಿ ಆವೊಂದುಂಡು ಕಜಿಪು ತೆತ್ತುಲೆ ಕೊದ್ದಿಯೊಂದುಂಡು ಬಲ್ಲಿ ಈ ಸಲಂತೆ ದಪ್ಪದಿಯೇನು ಕಜಿಪು ಶೋಕಾಪುನು ಮಟನ್ ಕರಿ ಇಸ್ ರೆಡಿ ಟ್ವೆಂಟಿ ಮಿನಿಟ್ಸ್ ಅಂಚನೆ ದೀಪೆ ಮಸಾಲ ಪುರ ಒಯ್ತದು ಶೋಕ ಹಾಕೊಂಡು ಟೇಸ್ಟ್ ಒನಸಾದ ಒಂಚೂರು ಜಪ್ಪೆರಂಡು ತುಲೆಂಕಲ್ ಪಣಂಬೂರು ಬೀಚಿಗೆ ಬರ್ತಾ ಆಲ್ರೆಡಿ ಬಂದಾಗನೇ ಲೇಟ್ ಆಗ್ತದೆ ನೇರೊಂದು ಲೇರು ನೀ ಈ ಕತ್ತಲನಾಗ ಬೈದ ಬಂಡದು
ಆಯ್ತಾ ಬರೋದು ಕೂಡ ಬರೋದು ಎಲ್ಲ ಅವನು ಎಲ್ಲಿ ಬಾಲನ್ನು ಮಾರೆ ಎಲ್ಲಿ ಬಾಲನ್ನು ಅಲ್ಲ ಎప్పుడు ಮಣ್ಣು ಸೇರೆ ಬರ್ತದೆ మెరన కైతలు వతుకుల్యే మేరకులు ఉందిరి బయ్యದ పొరತು ಭಾರಿ ಜಾಲಿ ಆಪುಂಡು ಖುಷಿ ಆಪುಂಡು దాని నుంచి మైండ్ ಪೂರ ರಿಲೀಫ್ ಆಪುಂಡು ಬೀಚಿಗೆ ಬರ್ತನ ಒಂಥರ ಏತೆ ಸ್ಟ್ರೆಸ್ ಇತ್ತನಲ್ಲ ಮೈಂಡ್ ರಿಲೀಫ್ ಆಪುಂಡು ಬೀಚಿಗೆ ಬರ್ತನ ಖುಷಿ ಆಪುಂಡು ಒಂಥರ ಮೇರೆಗೂ ಖುಷಿ ಆಪುಂಡು ಮೇರೆ ನೀರಡು ಗೊಬ್ಬು ಜರಿ ಯಾಲ ಜೋಕುಲ್ಲ ಗೊಬ್ಬ್ಯಾ ನೀರಡು ದಾದನೆ ವಿಜ್ ಅಲ್ಲಿ ನೀರಲ್ಲಿ ಎನ್ನೊಂದು ಎನ್ನ ಪ್ಯಾಂಟ್ ಪೂರ ಚಂಡಿ ಎನ್ನ ಪ್ಯಾಂಟ್ ಪೂರ ಚಂಡಿ ಎನ್ನ ಪ್ಯಾಂಟ್ ಪೂರ ಚಂಡಿ ಮುಂಜೆ ಯಾವುದು ఈర్దది ಓಕೆ ಫ್ರೆಂಡ್ಸ್ ಫೈನಲ್ ಎಂಕುಲು ಇಲ್ಲಾಗ ರೀಚ್ ಆಯ ಭಾರಿ ಖುಷಿ ಅಂಡ್ ಬೀಚಡ್ ಗೊಬ್ಬುದು ಪತ್ತದ ಪುರ ಇಂಥ ವಿಡಿಯೋ ಇಷ್ಟ ಆದಿತ್ತು ನಾನು ಒಂಜಿ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಮಾದ ಪುಚ್ಚಿ ಅಂಚೆನೆ ಎರ್ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಂದರ್ತುಲಿ ಅಕ್ಲೆ ಪೂರೆಗ್ಲ ಎನ್ನ ಉಡಲ್ದು ಇಂಜಿ ಸೊಲ್ಮೆಲು ಇಂಚೆನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.